ಹಾಯ್ ಹಲೋ ನಮಸ್ಕಾರ ಮಾತಿರಿಗ್ಲಾ, ವೆಲ್ಕಮ್ ಟು ಮೈ ಚಾನಲ್ ಜೀರಾಬಿರ್ ವಾಸ್ತುಲು ಟಾಕ್ಸ್. ಗುಡ್ ಮಾರ್ನಿಂಗ್ ಮಾತಿರಿಗ್ಲಾ. ಇನ್ನು ಫ್ರೈಡೇ ಮಾರ್ನಿಂಗ್ ಕಂಡ ವ್ಲಾಗ್ ಸ್ಟಾರ್ಟ್ ಮಂದೆ ಲಕ್ಕಿನಾದ್ರೆ ಗಂಟೆ ಎನ್ಮ ಒಂದು ಬರ್ತುಂಡು ಕಣ್ಣು ತೂಲಿ. ಸೊ ಕೊಡ ನೈಟ್ 12 ಗಂಟೆಗೆ ಸೆಲೆಬ್ರೇಷನ್ ಇತ್ತುಂಡು. ಬೊಂಬೈದ ಮಾಮಿಲ್ಲರೈತೆ ಅಕ್ಕನ ಅದರ ಬರ್ಡೇ ಇತ್ತುಂಡು. ಅಂಚ 12 ಗಂಟೆಗೆ ಬೊಕ್ಕ ನಿದ್ರೆ ಬೈದಿನಿ. 8 ಗಂಟೆಗೆ ಲಿಕ್ಕಿ ಆವಲಿ ಮಾರೆ ಇಲ್ಲಡಿತ್ತು ಒಂಜಿ 10 ಗಂಟೆಗೆ ಲಕ್ಕುದು ನಾನು. ಸೊ ದಾದ ಪಂಡ ಇನಿ ಕೈತಕ್ಕನಲ್ಪ ಅಗಿಲುಂಡು. ರಾತ್ರಿ ಅಗಿಲ್ದ ವ್ಲಾಗ್ ಮನ್ಪೆರ ಪೋಪುಜಿ ಬಿನ್ನೀರು ಮಾತ ಬರ್ಪೇರಿಗೆ ತೂಕದಾದ ಬಂದುಂಡು. ಇನ್ನು ಡೈಲಿ ರುಟೀನ್ ವ್ಲಾಗ್ ಮನ್ಪುಂಡು ನಾನು ಕಂಡಲಕ್ಕದು ಬಯ್ಯ ಮುಟ್ಟದ ವ್ಲಾಗ್ ದಾದ ಮಾತ ರುಟೀನ್ ಸಿಪ್ಪುಂಡು ಅಂಚ ಉಪ್ಪುಂಡು ವ್ಲಾಗ್ಸ್ ತೂಕದಾದ ಮಾತ ಪುಂಡಿನ ಮಾತ ಇಪ್ಪುಂಡು ಬಂದುಂಡು. ಸೊ ಈತ ನಮ್ಮನ ವ್ಲಾಗ್ನ ಸ್ಟಾರ್ಟ್ ಮನ್ಪುಗ ನಾನು ರಾಹುಲಲ್ಲಿ ಪಿರೋಕುಲು ಒಂದೆ ಒಳ್ಳೆ ಅಲ್ಲಲ್ಲಿ ಪಿರೋಲಿ ಅಮ್ಮ ಬೇಲೆ ಮಂತಂದುಲ್ಲೇರು ಬಾಲೆಲ್ಲ ಹಾಕಿದಲ್ಲ ಬಾಳೆನ ಪಿರೈತೆ ಬುಟ್ ಪುಜ್ಜಿ ಪಂಡ ನೀರು ಮತ್ತು ಪಾಡೊಂದು ಇರ್ಬೇಕಲ್ಲ ನೀರು ಗೊಬ್ಬೋಲು ಕಾಂಡೆ ಮೈನು ಬೋನ ಪಡ್ತದ ಅಂಚ ತೂಕ. ಇನ್ನು ತುಲೆಕೇಸಿ ಅನ್ನು ಕೂಡ ಐಬ್ರೋ ಶೇಪ್ ಮನ್ಪದಿತ್ತೆ. ಇನ್ನು ಇಂಕೆ ಏನಂತ ತೂನಾಗ ಏನ ಅಮ್ಮನ ತೂಲ ಕಾಪು ಕಣ್ಣು ಏನಮ್ಮ ಇಂಚೆನಿತ್ತು ಅಂತ ನಮ್ಮನ ಐಬ್ರೋಸ್ಲ. ಸೊ ಏನು ಮೆಗ್ಗಡ ಪೋದು ಕೇಳಿ ನೀ ಕೇರಿಂತಿಲ್ಲ ಕಾಪು ಪಂಜಿಲ ಕನ್ಫರ್ಮ್ ಇಲ್ಲಿ ಈಗ ಸೇಮ್ ಏನ ಕಣ್ಣ ಅಮ್ಮಲ ತುಲ ಸೈಡ್ ಬಾಡು ಅಮ್ಮನ ಫೋಟೋ ತುಲೆ ಅಂಚೆನೆ ಇಚ್ಚ ಹಿಂಗೆ ಕರೆಂದು ತುಲಕನೇ ಒಂದು एक लच्चू लक्केल गाइस लच्चू लक्केल हाय बनले हाय मम्पले चा जुज्जू नित्तुंडु बाबा जुज्जू नित्तुंडु जुज्जू गाइस जुज्जू ಗುಡ್ ಮಾರ್ನಿಂಗ್ ಪಲ್ಲೆ ಗುಡ್ ಮಾರ್ನಿಂಗ್ ಚಾಲಿ ಅಂದ್ರೆ ಈಗಲೇ ಗೊತ್ತುಂಡ ಚಾಲಿ ಇತ್ತು ನೀರಿಗತ್ತ ಓಕೆ ಓಕೆ చాలి పనులు యోతు మళ్ళీ చాలి యోతు మళ్ళీ చాలి జుజ్జు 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 లాగోలి వెళ్తులే హాయ్ పల్లి హాయ్ లచ్చు లచ్చు దొరుకుగా వెళ్తా 1 2 3 1 2 3 తెలుసుందిలే గుండు 1 2 3 మేల శేల సుందరి ఏకల శేల సుందరి. ಸೊ ಗೈಸ್ ಗಂಟೆ ಆಲ್ಮೋಸ್ಟ್ ಅವ್ರ ಮಾವನ್ ಬರ್ತಂದು ದೊಂಬುಲ ಬರ್ತಂಡು ಅಂದ ಓ ಹಾಯ್ ಮಂಪಲೆ ಹಾಯ್ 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 ಮಂಪಲೆ ಮಾಮನ ಓ ಹಾಯ್ ಮಂಪಲೆ ಹಾಯ್ ಅಣ್ಣ ಅವಳಾ ನೀರು ದಪ್ಪರೆ ಅತ್ತ ಹೌದು ದಪ್ಪರೆ ಇಲ್ಲ ಗೈಸ್ ದೋಸೆ ಮಾಡ್ಕೊಂಡಿಲ್ಲೇರಿ ಇವತ್ತು ಅಮ್ಮ ಚಟ್ನಿ ಕಡೆ ಒಂದಿಲ್ಲೇರಿ ದೋಸೆ ಸೊ ಗೈಸ್ ಚಾ ಬರೋದಿಲ್ಲ ದೋಸೆ ತೀರ ತಾಕೊಂಬಂತಂತಾರೆ ದೋಸೆ. ಸೊ ಬಲಿ ತಿನ್ಕ ಬೊಕ್ಕ ತಿಕ್ಕಗ ಇಂಥ ಎಮ್ಮಿ ದೋಸೆ
Charlie baka. Charlie. Silakan be Charlie. Nana, mulka. Dita go içine. Yok. Dicine baka. Dicine. Nanti balik ke bawah tu lah. Balik guys, Charlie tu balik. Unpu jalan air kos kan ada. ಐಕ್ಲ ಕಮೆಂಟ್ ಮಾಡಕ್ಲುಲ್ಲೇರು ಬಾಲೆ ದಾರಿ ಬೋಡಿ ಬೋಡಿ ಮಲ್ಲ ಕೊಗ ವನಸ್ ಕೊರಡ್ಚಾ ಬಾಲೆ ವನಸ್ ಕೊರಡ್ಚಾ ಮೊಬೈಲ್ ದೊರಕನೆ ಇತ್ತು ಅಲ್ಲಿ ಅದು ಮೊಬೈಲ್ ದೊರಕನೆ ಚಾಲಿ ಕೊರಡ್ಚಾ ಜನ ತಿಂಪು ಜನ ದಕ್ಕ ಕಟ್ಟಿಲೆ ಬಾಡ ತಡದಿಲೆ ಬಾಡ ತಿನೆ ಸಿಂಪೆ ಚೀತಾ ಬಲ ತಿಂಪು ಜನ ಬಲ ತಿನ್ನು ಬಲ ಊನು ಬಲ ಚಾಲಿ ಬಾಡೋಡ ಬಲ ಚಾಲಿ ಬಾಡೋಡ ಚಾಲಿ ಬಲ ತಿನ್ನಡಿ ತುಲ ಅಮ್ಮ ಕೊಟ್ಬಿಡ್ತೀನಿ ಒಂದ್ಲೆ ಲಚ್ಚು ಅಲ್ಲೇ ದೂರ ಬಂದು ಬರ್ತೀನಿ ಆಡ್ ಬಲ ತಿನ್ನೆ ಉಬ್ಬಿನ ಚಾಯ್ ಮಾಡು ಬಡಲೆ ಅಗ್ಗಿ ಬರ ಎಲ್ಲ ಇಜ್ಜಿ ದೇವ್ನ್ ಚಡ್ಡಿ ಎಡ್ಡೆ ಬಾಬಾ ಎಡ್ಡೆ ಬಾಬಾ ಉಬ್ಬಿನ ಪೆಟ್ಟಿದ್ದೆ ಅಗ್ಗಿಲೆ ಲಚ್ಚು ಅಗ್ಗಿಲೆ ಉಬ್ಬಿನ ಪೆಟ್ಟಿದ್ದೆ ಚೂರ್ ತಿನ್ಲೆ ಆಡು ಮರವೈ ಬಾಬಾಗ ಚೂರ್ ಲಚ್ಚು ಮರುವೈ ಐಫೋನ್ ವಿಡಿಯೋ ಕ್ಯಾಮೆರಾ ದತ್ತು ಮಾಡೋದು ಆಡದ ಒಂದು ಒನಸು ಮನ್ಪಾರಿ ಏತು ಮಾತ ಮಂಗನಾಟ ಗೊಬ್ಬೊಡ್ತುಲೆ ಇಡೀ ಊರು ಬಲಿ ಬರಡು ಒಂಜಿ ನಿಗ್ಲ ಕಾರ್ ಗಟ್ಟಿ ಪೋಡು ಬೊಕಲ್ ಮಂಗೆ ಮನ್ಪುನ ಕೆಪಾಸಿಟಿ ಬೋಡು ಜೋಕ್ಲಿನ ಎರೆಕಾಲ ಮಂಗೆ ಅನ್ಪು ನಿಜ ಸತ್ಯ ಎಕ್ಸ್ಪೀರಿಯನ್ಸ್ ಆಗ್ತದೆ ಚಾಲಿ ಎತ್ತು ಎಂಗಿ ಡೈನೋಸರ್ ಪದೊಂದು ಬರಡಾವು ಇತ್ತೆ ಪ್ರಿಪರೇಷನ್ ಮತ್ತು ಅವನೊಂದು ಗೈಸ್ ಅಗೆಲ್ದ ಅಂಡ ತೋಚ್ಪಾರೆ ಬಲ್ಲಿ ಅಗೆಲ್ದ ಒನಸದ ಮತ್ತು ಆಪಣ ಅವನು ಏಪಲ್ ನಮ್ಮ ವೀಡಿಯೋ ಮತ್ತು ತೋಚ್ಪಾರೆ ಬಲ್ಲಿ ಕೆಲವರು ಮತ್ತು ಮನ್ಪೇರು ಬಾಸಗೆಟ್ಟ ಹಾಕಲ್ಲ ಅಲ್ಲ ಅನ್ಪೇರು ಹಾಕುಸಿ ದೇವರನ್ನ ಏಪಲ್ಲ ಅಲ್ಲೇ ಇಪ್ಪೋಡು ದಾದ ಹಾಂ ಹಾಯ್ ಬಂದು ಹಾಯ್ ಮೋರೇನು ಹತ್ತದ್ರು ತುಲೆ ಗೈಸ್ ಕವಿತಕ್ಕ ಕೋರಿ ಮಂತೊಂದುಲ್ಲೇರು ಇನ್ನು ಕವಿತಕ್ಕನ ಎಡೆ ಕಡೆ ಪನ್ಲಕ್ಕೇನೆ ಇಂದಾದ ಚಿಚ್ಚಿ ಇನ್ನು ಕವಿತಕ್ಕನ ಎಡೆ ಕಡೆ ಪನ್ಲಕ್ಕೇನೆ ಅಗೆಲು ಅಂಚ ಅದು ಒಂದು ಕಜಿಬ್ದ ಕೋರಿ ಅತ್ತೆ ಅದಾ ಕಜಿಬ್ ಅಂತ ಬಲಸೆರೆತ್ತದ ಅದು ಬಲಸೆರೆತ್ತದ ಹಾಂ ಬಲಸ ನನಗೆ ಅಂತಿರಲಿ ಒಂದು ಎಕ್ಸ್ಟ್ರಾ ಕಜಿಪುಗು ನನ್ನ ಮನೆ ಸೊ ಬಿನ್ನಿರು ಬರ್ತದೆ ತಕ್ಲಿಗೆ ಒನಸುಗು ಸೊ ಕೋರಿ ಮಂತೊಂದುಲ್ಲೇರು ಕವಿತಕ್ಕ ಏತುಂಡು ಏತ್ಕಿಲ್ಲ 7 kg ಕೋಳಿ ಇಲ್ಲಿ ಉಂಟು ಒಂದಾಯ್ತಾ ರೆಸಾಗ ಸುಕ್ಕಾಗ ಒಂದು ಸುಕ್ಕಾಗ ಕೋರಿ ರೆಡಿ ಆಗುಂಡು ಗೈಸ್ ಗಂಟೆ ಮಧ್ಯಾಹ್ನ ಕರಿದು ಬೈಯತ್ತು ಮಧ್ಯಾಹ್ನನೇ ತಿತ್ತೆ ಇದು ಮಧ್ಯಾಹ್ನನೇ ಯಾವ ಟೈಮ್ ತೂತಿ ಜಂಚ ಪುಗೆ ಗೈಸ್ ಪುಗೆ ಫುಲ್ ಪುಗೆ ವೆದರ್ ಮಸ್ತ್ ಶೋಕುಂಡು ಈಗ ಗೀಪೇಟ್ ದ್ಯಾನ್ ಬೆಟ್ಟ ತೋಚ್ಪವಳ ಫುಲ್ ಮೈಂದ್ ಉಂಡು ಬೆಟ್ಟಡು
ಅಗೆಲಿಗೆ ಬತ್ತಿನಂಚಿನ ಬಿನ್ನೇರ್ನಕ್ಲೆಗ್ ಬಲಸುನಂಚಿನ ಕಜಿಪುದಾದ ಒಂಡುತ್ತುಲೆ ಐತ ಪ್ರಿಪರೇಷನ್ ಅಮ್ಮ ಇಮೇಟ್ ಮಂತೊಂದುಲ್ಲೆರ್ ಇಲ್ಲದ ಬರಟೆ ದಿಕ್ಕಿಲುಂಡು ಅಲ್ಪ ಮಂತೊಂದುಲ್ಲೆರ್ ಸುರುಕಾದ ಎಣ್ಣೆ ನೀರುಳ್ಳಿ ಅಂಚಿನ ಕರಿಬೇವು ತಪ್ಪು ಪಾಡ್ದು ಫ್ರೈ ಮಂತ್ ಆಯ್ ಬೊಕ್ಕ ಕೋರಿನ ಪಾಡೊಂದುಲ್ಲೆರ್. ನಮ್ಮ ಏಪಲ ಮನ್ಪುನ ಕೋರಿ ಸುಕ್ಕಗಲ ಅಗಿರ್ದಾನಿ ಮನ್ಪುನ ಕೋರಿ ಸುಕ್ಕಗಲ ಅದನ್ನ ಟೇಸ್ಟ್ ಒಂಜಿ ಡಿಫ್ರೆಂಟ್ ಇಪ್ಪುಂಡು. ಇತ್ತೆ ಮಂಜಲ್ದ ಪೊಡಿ ಪಾಡೊಂದುಲ್ಲೆರ್ ಮಂಜಲ್ದ ಪೊಡಿ ಪಾಡ್ದ ಆಯ್ ಬೊಕ್ಕ ಸಮ ಮಿಕ್ಸ್ ಮನ್ಪೊಡು. ಮಂಜಲ್ದ ಪೊಡಿ ಪಾಡೋಡು ದುಂಬುಲ ನಮ್ಮ ದಾದ ಅಡಿ ನೀರುಳ್ಳಿ ಮಾತ ಇಪ್ಪುಂಡು ತುಲೆ ಅದಗಲ ಮಿಕ್ಸ್ ಮಂತ ಆಯ್ ಬೊಕ್ಕ ಮಂಜಲ್ದ ಪೊಡಿ ಪಾಡೋಡು. ಯಾನ್ ಈ ಕಡೆ ಪಂಡ ನಮ್ಮ ಏಪಲ ಮನ್ಪುನ ಕೋರಿ ಸುಕ್ಕಗಲ ಅಗಿಲ್ದ ಕೋರಿ ಸುಕ್ಕಗಲ ಒಂಜಾತ್ ಡಿಫ್ರೆನ್ಸ್ ಇಪ್ಪುಂಡು. ಮನ್ಪುನ ವಿಧಾನ ಸೇಮ್ ಆಂಡ ಟೇಸ್ಟ್ ಅವು ಬಿಡ್ಲೆ ಅಗಿಲ್ದ ಕೋರಿ ಸುಕ್ಕದ ಟೇಸ್ಟ್ ಬೇತೆ. ಕೋರಿದ ಸುಕ್ಕಗ ಪಾಡುನಂಚಿನ ಮಸಾಲೆ ದಾದ ಪುಂಡು ತುಲೆ ಅವೆ ಆಲ್ರೆಡಿ ಕಡೆದಾತನು ಮುಂಚಿನ ಬೇತನೆ ಕಡಿತೀರು ಅಂಚನೆ ಅದರ್ ಸ್ಪೈಸಸ್ನು ಬೇತನೆ ಕಡಿತೀರು. ಕೊತ್ತಂಬರಿ ಜೀರಿಗೆ ಉದ್ದ ಮುಂಚಿ ಕುದ್ಯ ಮುಂಚಿ ಚೂರು ಮೆತ್ತೆ ಸಾಸಿಮಿ ದೆನ್ ಮಾತ ಪಾಡ್ದು ಕಡೆದು ಪೊಡಿ ಮಂತದ ಕನೆಯ್ದಿರು ಅಂಚನೆ ಕುದ್ಯ ಮುಂಚಿ ಉದ್ದ ಮುಂಚಿ ಅವ್ರ ಬೇತೆ ಬೇತೆ ಪೊಡಿ ಮಂತ ಕನೆಯ್ದಿರು. ನಿಮಗೆ ಬೇಯ್ತದಾಯಕ ಪಾಡ್ನೆ ಬಾಯ್ಲರ್ಗೆ ಸಿಕ್ಕೆ ಬನ್ನಕ ಪಾಡ್ನ ಅದು ಒಂದು ಕಡೆ ಅರೆಪ್ನದೆ ಕಂದ ಭಾರಿ ಜೋರಿಲ್ಲ ಲಾಲೆ ಕಂದ ಕಂದ ಕಂದ
ಬಾರಿ ಜೋರುಲಾಲು जीता दोरन पड़ेरेगी जीता ओ जीता ಬಾರಿ ಜೋರುಲಾಲು ए जीता ಬಾಬತಾ ओ ಹೆಂಚಿನ जीता इंचिन जीता ಎನ್ನ ಬೊಟ್ಟು ಕಣ್ಮಾಡಿ ಉಪದ್ರತುಲೆ ಮಲ್ಲ ಮಲೆಗ್ ನೆರ್ಪುನತ್ ಮಲೆಗ್ ರಡ್ಡು ಬಿಡು ಪಪ್ಪ ಪಪ್ಪ ತಿನ್ ಪಪ್ಪ ಪಪ್ಪ ಓ ದೇವ ತುಲೆ ಅಲೆಗ್ ರಡ್ಡು ರಡ್ಡು ಇಂಚ ಬಿಡು ಬೊಟ್ಟು ಓಲು ಇಂಚ ಬಿಡು ತುಲೆ ದಾನೆ ದಾದೆ ದಾಂದೆ ತುಲೆ ಬಾರಿ ಜೋರು ಜೀತ ಜೋರು ಆತ ಮಗ ಜೀತ ಜೋರು ಬುಡು ಮಾಮ ಅಲ್ಲ ಪೋ ಮಾಮ ಪೋ ಮಾಮ ಮಾಮ ಪೋ ದಾಮೂಲು ಸ್ಟಿಕ್ಕರ್ ಅಮ್ಮಗ ಪಾಡ್ಲೆ ಗುಡ್ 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 ತಾಯಿ ಬಿಟ್ಲೆ ತಾಯಿ ಲಚ್ಚಿಗೆ ತಾಯಿ ಗುಡ್ಡವೇ ಇದು ಗುಡ್ಡವೇ ಅಲ್ಲಿ ಬ್ಯಾಡ್ ಜೀತ ಹೆಂಗ್ ಕೋಪ ಲಚ್ಚುಡ ಜೀತ ಜೋರತೆ ಮಗ ಜೀತ ಜೋರು ಪೋಲಚ್ಚು ಪೋಲಚ್ಚು ಬಾಬತ್ತೆ ಬಾಬತಾ ಅತ್ತೆ ಮಗ ಬಾಬವು ಹೆಂಚಿನ ಜೀತ ಹೆಂಚಿನ ಕೋರಿ ಸುಕ್ಕ ಮನ್ಪುನಾಗ ನಮ್ಮ ತಾರೈ ಪಾಡುವ ಐಕ್ ತಾರೈ ಮಂಜಾಲದ ಪೊಡಿ ಅಂಚನೆ ಕರಿಬೇವು ಸೊಪ್ಪು ಪಾಡ್ದು ಫ್ರೈ ಮಂತ ಆಯ್ ಬೊಕ್ಕ ಅವಿನ ಕಡೆದು ಇಮಿಟ್ ಅಮ್ಮ ರೆಡಿ ಮಂತ ಕನೆಯಿದ್ದೀರಿ ಕೋರಿ ಬೇಯ್ತಿ ಬೊಕ್ಕ ಮಸಾಲೆದೊಟ್ಟಿಗೆ ಉಪ್ಪು ಒಯ್ತಿ ಬೊಕ್ಕ ಇಮಿಟ್ ಉಪ್ಪುದು ಏರಿಜ್ಜಿ ಅಗೇಳ್ದತಿ ಅಂಚಾದ ಪೆರಿದಿನ ತಾರೈ ಇದಾದ ಒಂದು ಫ್ರೈ ಮಂತನ ಅವಿನ ಪಾಡೊಂದುಲ್ಲೆರಮ್ಮ ಹೊತ್ತಿನಗೆ ಮಂಜಳದ ಪುಡಿ ಪಾಡುವಂತಲ್ಲಿ ನಾನು ಪಾಡಿದ್ವಿ ದಯಬಂಡ ಮರತ್ತಿಲ್ಲ ಬೆನಕ್ಕೆ ಬರ್ತಾ ಭಯ್ಯದ ಚಹಾ ಪರಂದಿಲ್ಲ ಗೈಸ್ ಇಂಗ್ಲ ಮೇಡಮ್ ಮುಲ್ಪುಲ್ಲಿರ್ಲ ಚಾಯ್ ಪಾನ ಚಾಯ್ ಪಾನ್ ಹಾಯ್ ಬಿಸಿ ಎಂಕ ಚಹಾ ಪರಂದಿಲ್ಲ ಎಂಕ ಫಸ್ಟ್ ಆರು ಕೈತಕ್ಕ ನಮ್ಮ ಎಂಕ ಕಾಫಿ ಕೊರಿಯರ್ ಗೊತ್ತಾನೆ ಮೊಬೈಲ್ ಸೈಡ್ ಇರ್ಬೋದು ಕಾಫಿ ಫುಲ್ ಗೊತ್ತು ಇತ ಕೂಡ ಚಾಕಂತ ಕೊಡ್ತಾರೆ ಎಂಕ ಲಚ್ಚು ಗೊತ್ತೀನಿ ಯಾಕಡೆ ಕಾಫಿನ ಲಚ್ಚು ಗೊತ್ತೀನಿ ಗೊತ್ತ ಇದು ನಮ್ಮನೆ ಇರ್ತಾರೆ ಚಲೋ ಗೈಸ್ ಎಂಕಿಲ್ಲ ಹಲ್ದಿರಾಮ್ಸ್ದ ಮಿಕ್ಸರ್ ಉಂಡು ಲಚ್ಚನ ಫೇವ್ರೇಟ್ ಓ ದಾದಾ ದಾದೇ ಎಂಕ ಎನ್ನ ಕೊಲ್ಲಕ್ಕೆ ಸಾಧ್ಯ ದೇವರ ಕಾಫಿ ಮತ್ತು ಪರ್ದ ಒಂದು ಬರ್ತಂಡು ಬಜುಲುಂಡು ಗೈಸ್ ಬಜಿ ಈ ಕೋಲ್ಡ್ ವೆದರ್ಗೆ ಬೆಚ್ಚ ಕಾಫಿ ಬರ್ಪನ ಪೊರ್ಲೇಬೇಕು
ಸೊ ಗೈಸ್ ಬಯ್ಯದ ಒಂಜಿ 5 ಗಂಟೆ ಅವನು ಬತ್ತಂಡು ಫುಲ್ ಫ್ರೆಶ್ ಅಪ್ ಆದ ರೆಡಿ ಆದ ಮಾತಾಂಡು ಸ್ಟಿಲ್ ಕಾಂಡೆ ಎಂಚ ಇತ್ತಂತುಲೆ ವೆದರ್ ಅಂಚೆನೆ ಉಂಡು ವೆದರ್ ತೂಲಿ ಬ್ಯಾಕಡ್ ಫುಲ್ಲು ನೆನಪುಂಡು ಮುಗಾಳ್ ಲೆಕ್ಕನೆ ಇಡಿದಿಡ ಮರಿಯಲ್ಲ ತಾ ಅಂಚ ದೇವ ನನ್ನ ಬಿಂದಿನ ಮಾತ ಬರ ಸ್ಟಾರ್ಟ್ ಆಪುಂಡು ಅಲ್ಲಿ ಅಡಿಗೆ ಮಾತ ರೆಡಿ ಆದಾತುಂಡು ನಾನು ಚೂರು ಪೊರ್ತುಡು ಆಗಿಲ್ಲ ಸ್ಟಾರ್ಟ್ ಆಪುಂಡು ತೂಕ ಏತ್ ಓ ಮತ್ತೆ ಕ್ಯಾಪ್ಚರ್ ಮನ್ಪರ ಆಪುಂಡು ತೂಕ ಕೆಲವೇ ಗುರ್ತದ ನಕ್ಲು ಬರ್ತಂಡ ಆಕಡೆ ವಿಡಿಯೋ ಮನ್ಪೋಲಿ ಆಯ್ತು ಅಕ್ಕ ಉಲ್ಲೆ ಉಲ್ಲೇರ ಬಲೆ ಉಲೈ ಪೋಕ ವೆದರ್ ಸೆಟ್ ಉಂಡು ಬ್ಯಾಕ್ಗ್ರೌಂಡ್ ಶೋ ಬರ್ಕೊಂಡು ಫುಲ್ ಜನ ಗೈಸ್ ಏಮಿ ಕವಿತಕ್ಕ ನಾನು ಬ್ಲಾಗ್ ಆಗೊಂಡು ಗೈಸ್ ಏ ಅಲ್ಲೇ ಇರ್ಬತ್ತೀನಿ మళ్ళీ చెప్తున్నా ఎప్పుడేదాన్ని అమరా అయితే ఉంజాను పొన్న అందదే పొన్నగా వచ్చింది వారి ಯಾರು ಜನ್ಮದಾತರು ಯಾರು ಎಂಕ್ಲ ಜನ ಮುಲ್ಪಲ್ಲ ಎಂಕ್ಲ ಮನಸ್ಸು ಮುಲ್ಕೊಂಡು ಎಂಕ್ಲನ ಒರಸಾದ ತಿಕ್ಕುವ ಸುತುಯರತ ಅಗೆಲ್ದಾನಿದ ವ್ಲಾಗ್ ಆತೆ ದಯಪಂಡ ಅದೇ ದೈವಕ್ಕೆ ಬಲಸುನ ಬತ್ತುನ ಮತ್ತೆ ಏನು ಮನ್ಪೇರೆ ಪೋಯಿಜಿ ಎಂಕ್ಲ ವನಸಾಯ ಬೊಕ್ಕ ಎಂಕ್ಲ ಬೊಕ್ಕ ಮರತೆ ಪೋನ ವ್ಲಾಗ್ ಕಂಟಿನ್ಯೂ ಮನ್ಪೇರೆ ಸೊ ನಿಕ್ಲಿಗೆ ಅಗೆಲ್ದಾನಿ ಮನ್ಪುನ ಚಿನ್ನ ಕೋರಿ ಸುಕ್ಲಿ ಯಾನಿಕ್ಲಿಗೆ ಹೋಗ್ತಾನೆ ಸೊ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎಸ್ ತಿಕ್ಕಗಂದನ ಏಲದ ವ್ಲಾಗ್ ಇಡು